ಹಲ್ದಿರಾಮ್ ಪಾನಿಪುರಿ ಎಂಕ್ಲು ಫಸ್ಟ್ ಟೈಮ್ ಓಪನ್ ಮಲ್ತೊಂದುಲ್ಲ. ಫಸ್ಟ್ ಟೈಮ್ ಕಾಣತ್ತದು ಪಾನಿಪುರಿ ಮಲ್ತೊಂದುಲ್ಲ ರೂಮುಡು ತೂಕ ಎಂಚ ಟೇಸ್ಟ್ ಪಂದ್ ಇತ್ತೆ ಓಪನ್ ಮಲ್ಪಗ ಪಾನಿಪುರಿ ಬಾಕ್ಸ್ ಉಲ್ಲ ಹಿಡ್ದು ಒಂಜಿ ಮೂಜಿ 4 ಬಾಕ್ಸ್ ಕೂಡ ದಿಕ್ಕಂಡು ಎಲ್ಲೆಲ್ಯ ಒಂಜಿ ಸ್ವೀಟ್ ಸ್ಪೈಸ್ಡ್ ಮ್ಯಾಂಗೋ ಸಾಸ್ ಬಕ್ಕೊಂಜಿ ಬೂಂದಿಗೆ ಬಕ್ಕೊಂಜಿ ಪಾನಿಪುರಿ ಪೇಸ್ಟ್ ತೂಕ ಓಪನ್ ಮಲ್ಪಗ ಒಂದು ಪಾನಿಪುರಿ ಪೂರಿಯ ಪೂರಿ ಪನ್ಪೆರ್ ಒಂಜಿ 30 ಪೂರಿ ಉಂಡು ಲೆಕ್ಕ ಮಲ್ದೆ 30 ಪೂರಿ ತುಯ್ಯರ ಬಾರಿ ಪೊರ್ಲುಂಡು ತಿನ್ನಗ ತೋಡೆ ಎಂಚಾಪುಂಡು ಇಂದು ಪೂರಿಗೆ ಫಿಲ್ಲಿಂಗ್ ಮಲ್ಪರೆ ಎಂಕ್ಲು ರೆಡಿ ಮಲ್ದ ಎಂಕ್ಲನೆ ಒಂತೆ ಮಸಾಲ ಪೂರ ಪಾಡ್ದು ಬಟಾಟೆ ನೀರುಳ್ಳಿ ಅಂಚನೆ ಬಟಾಣಿ ಬಕ್ಕ ಟೊಮೆಟೊ ಪೂರ ಪಾಡ್ದು ಕೋರಿಯಂಡರ್ ಪಾಡ್ದಂಚಿ ಫಿಲ್ಲಿಂಗ್ ಮಲ್ಪರೆ ಒಂಜಿ ರೆಡಿ ಮಲ್ದ ಪೂರಿಗೆ ಒಂದು ಚಟ್ನಿ ಸ್ವೀಟ್ ಚಟ್ನಿಗೆ ತುಯ್ಯರ ಬಾರಿ ಯಮ್ಮಿ ತೋಜುಂಡು ಓಡುತ್ತೆ ಬೈ ನೀರು ಬರೋದುಂಡು ಪಾನಿಪುರಿ ತಿಂದು ಸಾಧಾರಣ 2 ವರ್ಷ ಉಂಟ ಒಂದು ಬರ್ತಂಡು ಪಾನಿಪುರಿದ ಪೇಸ್ಟ್ ನನಗೆ 900 ml ನೀರು ಪರೋಡಿಗೆ ತೂಕ ಎಂಚ ಹಾಕೊಂಡು ಪಾನಿ ರೆಡಿ ಆಂಡ್ ನನ್ನ ಬೂಂದಿ ಓಪನ್ ಮಲ್ಪಗ ಬೂಂದಿ ರೆಡಿ ಆಂಡ್ ಬೂಂದಿ ಫಸ್ಟ್ ನಮ್ಮ ಒಂಜಿ ಫಿಲ್ ಮಲ್ಪಗ ಪಾಡ್ಲಿ ಫಸ್ಟ್ ಏನು ಬಡ್ದು ಟ್ರೈ ಮಲ್ಪೊಲ್ಗೆ ತೂಕ ನಾನಾ ನೆಕ್ಸ್ಟ್ ಬೂಂದಿ ನೆಕ್ಸ್ಟ್ ಪಾನಿ ಪಾಡ್ಲೆ ಸೂಪರ್ ಎಂಚ ಪಾನಿಪುರಿದ ಅಂಗಡಿ ಪಾಡೋಲ್ಯಾ ಯಮ್ಮಿ ಹಲ್ದಿರಾಮ್ಸ್ ದಕ್ಲ ಪಾನಿಪುರಿ ಯಮ್ಮಿ ಉಂಡಿಗೆ ಯಾನ್ಲ ಒಂಜಿ ಟ್ರೈ ಮಲ್ಪೆ ಎಂಚ ಪಾನಿಪುರಿ ತಿಂದ್ರೆ ಮಾತ್ರ ಮಲ್ಪರೆ ಗೊತ್ತಿಜ್ಜಿ ತಿಂದದ್ದು ಮಾತ್ರ ಗೊತ್ತಿಲ್ಲ ಈಗ ಬೂಂದಿಯಾ ಬೂಂದಿ ಮಸ್ತ್ ಟೇಸ್ಟ್ ಉಂಟು ಥ್ಯಾಂಕ್ಸ್ ಹಲ್ದಿರಾಮ್.